ನಮಸ್ಕಾರ ಫ್ರೆಂಡ್ಸ್, ಇನಿಯಾನು ಆನಿಯನ್ ಎಗ್ ಮಸಾಲನ್ನು ಮಂತ್ ತೋಜ್ಪೊಂದುಲ್ಲೆ ಅವೇನು ಎಂಚ ಮನ್ಪುನಿ ಪಂದು ತುಕನೆ ಬಲಿ. ಎಣ್ಣೆನು ಪಾಡೊಂದುಲ್ಲೆ 2 ಟೇಬಲ್ ಸ್ಪೂನ್ ದಾತು ಎಣ್ಣೆ ಬೆಚ್ಚ ಎನಕ ಅರ್ಧ ಟೀ ಸ್ಪೂನ್ ದಾತು ದಾಸೆಂಬಿನು ಪಾಡೊಂದುಲ್ಲೆ. ದಾಸೆಂಬಿ ಪುಡಾಯಿನ ಬಕ್ಕ ಅರ್ಧ ಟೀ ಸ್ಪೂನ್ ದಾತು ಜೀರಿಗೆ, ಇತ್ತು ಸಣ್ಣ 3 ದಿನ ಬೆಳ್ಳುಳ್ಳಿ, ಶುಂಠಿ ಉದ್ದ 3 ಒಂದೆ ಇತ್ತಂದೇನು ಪಾರ್ದು ಒಂತೆ ಪೊರ್ತು ಫ್ರೈ ಮಂತೊಂದುಲ್ಲೆ. ಇತ್ತೆ ಅಂದೇಕ್ ನೀರುಳ್ಳಿನು ಪಾಡೊಂದುಲ್ಲೆ. ಯಾನ್ ಮೂಲು ಮೂಜಿ ನೀರುಳ್ಳಿನು ದೆತ್ತೊಂದೆ. ನೀರುಳ್ಳಿದ ಒಂತೆ ಕಲರ್ ಚೇಂಜ್ ಆಯ್ನೇಟಂದೇನು ಫ್ರೈ ಮಂತೊಂದೆ ಉಪ್ಪೊಡು. ನಮ್ಮ ಮೂಲು ಆನಿಯನ್ ಎಗ್ ಮಸಾಲ ಮನ್ಪುನೇರ್ದಾದು ನೀರುಳ್ಳಿ ಜಾಸ್ತಿಯೇ ಪಾಡೋನೋಡು. ನೀರುಳ್ಳಿ ಬೇಗ ಬಾಡೆರೆ ಬೋಡಾದು ಒಂತೆ ಉಪ್ಪುನು ಪಾಡೊಂದುಲ್ಲೆ. ಉಪ್ಪುನು ಪಾರ್ದು ನೀರುಳ್ಳಿನು ಫ್ರೈ ಮನ್ಪುನೇರ್ದಾದು ನೀರುಳ್ಳಿ ಬೇಗನೆ ಬಾಡುಂಡು. ಇತ್ತ ತುಲೆ ನೀರುಳ್ಳಿದ ಒಂತೆ ಕಲರ್ ಚೇಂಜ್ ಆವೊಂದು ಬೈದುಂಡು. ಇತ್ತ ನಾನು ಒಂಜಿ ಟೊಮೆಟೊನು ಪಾಡೊಂದುಲ್ಲೆ. ಟೊಮೆಟೊಲ್ ನಂಚನೆ ಒಂತೆ ಬಾಡ್ನೇಟ ಫ್ರೈ ಮಂತೊಂದುಪ್ಪೊಡು. ನೀರುಳ್ಳಿದ ಕಲರ್ ಒಂತೆ ಚೇಂಜ್ ಆಂಡಯಾವು ಮಸ್ತ್ ಚೇಂಜ್ ಆಪುನ ದಲ ಬೊರ್ಚಿ. ಇತ್ತ ತುಲೆ ಟೊಮೆಟೊ ಬಾಡೊಂದು ಬೈದುಂಡು. ನನ್ನ ಮುಂಚಿದ ಪೊಡಿನು ಪಾಡೊಂದುಲ್ಲೆ. 1 ಟೀ ಸ್ಪೂನ್ ದಾತು ಮುಂಚಿದ ಪೊಡಿ, 1 ಟೀ ಸ್ಪೂನ್ ದಾತು ಕೊತ್ತಂಬರ್ದ ಪೊಡಿ, ಅರ್ಧ ಟೀ ಸ್ಪೂನ್ ದಾತು ಜೀರಿಗೆದ ಪೊಡಿ, ಅರ್ಧ ಟೀ ಸ್ಪೂನ್ ದಾತು ಗರಂ ಮಸಾಲ ಪೊಡಿ. ನಮ್ಮ ಮೂಲು ಮಾತ ಪೊಡಿಲ್ನ ಪಾಡೊನ್ನ ಬಕ್ಕ ಒಂತೆ ಪೊರ್ತು ಫ್ರೈ ಮಂತೊನೋಡು. ಯಾನ್ ಮೂಲು ಪೊಡಿನು ಮಾತ ಪಾಡೊನ್ನ ಬಕ್ಕ 2-3 ನಿಮಿಷದ ಪೊರ್ತುಂದೇನು ಫ್ರೈ ಮಂತೊಂದೆ. ನನ್ನಂದೇಕ್ ನಮ್ಮ ನೀರುನು ಪಾಡೊನೋಡು. ಅರ್ಧ ಕಪ್ಪುದಾತು ನೀರುನು ಪಾಡೊಂದುಲ್ಲೆ. ಮಸಾಲೆ ಮಾತ ಸರಿ ಸೆಟ್ಟಾದು ಬೇಯರೆ ಬೋಡಾದು ನೀರುನು ಪಡೊನ್ನಿ. ನೀರುನು ಪಡೊನ್ನ ಬಕ್ಕ ಮಸಾಲೆನು ಸರಿಟ್ ಮಿಕ್ಸ್ ಮಂತೊಂಡಾಂಡು. ಯಾನ್ ಮೂಲು ಐನು ತೆತ್ತಿನು ಬೇಯ್ಪದು ದೀವೊಂದೆ. ಬೇಯ್ಪದು ಐಕ್ ಗೀರುನು ಪಡೊಂದೆ. ಇತ್ತ ಮೂಲು ಐನು ತೆತ್ತಿನಿಯಾನು ಪಡೊಂದುಲ್ಲೆ. ನಮ್ಮ ತೆತ್ತಿಗ್ ಗೀರುನು ಪಾಡ್ನೇರ್ದಾದು ಅವು ಮಸಾಲೆ ಮಾತ ಐಕ್ ಎಡ್ಡೆ ಒಯ್ಪುಂಡು. ತೆತ್ತಿನ ಪಾಡೊನ್ನ ಬಕ್ಕ ಒಂಚೂರು ಉಪ್ಪು ಬೋಡಿತ್ತಂಡ ಪಾಡೊನೊಲಿ. ನನ್ನಂದೇಕ್ ತಾರಾಯಿದ ಪೇರುನು ಪಾಡೊಂದುಲ್ಲೆ. 2-3 ಟೇಬಲ್ ಸ್ಪೂನ್ ದಾತು ಪೇರುನು ಪಾಡೊಂಡಾಂಡು. ತಾರಾಯಿನ ಕಡೆಯೊಂದು ಐತ ಪೇರುನು ದೆತು ದೀವೊಂದೆ. ಆ ಪೇರುನೆ ಯಾನ್ ಮೂಲು ಪಾಡೊಂದೆ. ತಾರಾಯಿದ ಪೇರುನು ಪಾಡೊನ್ನ ಬಕ್ಕ ಸರಿಟ್ ಮಿಕ್ಸ್ ಮಂತೊಂಡಾಂಡು. ಆನಿಯನ್ ಎಗ್ ಮಸಾಲ ರೆಸಿಪಿ ನಿಕ್ಲೆಗ್ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ, ಅಂಚನೆ ಕಮೆಂಟ್ಲ ಮನ್ಪುಲೆ. ಎನ್ನ ಚಾನೆಲ್ನು ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೋಚಿ. ಥ್ಯಾಂಕ್ ಯು.